ಓ ಪೊನ್ನುಲೆ ಈ ಐಸ್ ಕ್ರೀಮ್ ಅಂಗಡಿ ಓಳುಡು ಸ್ವಲ್ಪ ಮುಟ್ಟೋಡು ಅವಳು ಅಲ್ಲೇ ಬಾಯ್ ಆರ್ಪುಜು ಜೋರು ಪಂಡಿ ಓಳು ಮೂಲ ನಿಕ್ಲ ಐಸ್ ಕ್ರೀಮ್ ತಿನ್ಪಾರ ಧರ್ಮೋತಿಗ್ನ ತಿನ್ಪಾರೋಡು ಗೊತ್ತು ನಿಂಗೆ ಎಟ್ಟು ತುಳುಟು ಇದ್ದಿನ ಕನ್ನಡೋಡು ಬರೆದು ಬಾಡ್ರೆ ಮುಕ್ಲೆ ಸನ್ಯ ಇಂಗ್ಲೀಷ್ ಬರೆದು ಬಾಡು ಓಲ್ತುಂಡಲ್ಲ ಇಂಗ್ಲೀಷ್ ಬರೆದು ಬಾರ್ದು ನಾಲ್ಕು ಜನ ಮುಂದೆ ಮುಂಡು ತಿರ್ತು ಬಿಡೋಲ್ಲ ಉಪ್ಪಾಡು ಮುಲ್ಪ ಚಳಿ ತಲೆಗೆ ಎ ಸಿ ತಲೆಗೆ ಉಳ್ಳಾಯಿ ಬರಲ್ಲ ಅದು ರಶ್ ಉಂಡೆ ಅವಿರೇನು ತೂನ ಗೊತ್ತಾಪುಂಡು ಈರೆ ಆರಾಮ ಉಳ್ಳಾರ ಬೊಕ ರಶ್ నువ్వు ఓటే ఫోన్లో ఈసీ కొంచెం కమ్మి ఆగు. ఏ ఓ పొరుపులు తీరు ఐస్ క్రీమ్ తీరు నన్ను తిరైను నువ్వు పెద్ద పూర పడతాయి ఒక నేను మరై నక్కుండు అంచె నక్కొందులా ఇది అవి జాగ్యాల ಅದೇ ಎಂಕ ಒಂಜಿ ಇಂದು ಕೊರ್ಲೆ. ಹೂ ಐಸ್ ಹೂ ಐಸ್ ಕ್ರೀಮ್ ಬೋರ್ಡ್. ಅಕಲೆಗೆ ಎಂಗಿನ ಕೊರ್ನು? ಅವು ದಿಲ್ ಖುಷ್. ಓ. ದಿಲ್ ಖುಷ್. ಅವರ್ಚವು. ಹಾಂ, ಬೇತೆ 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 ಮಸ್ತ್ ಉಂಟು. ಬೇತೆ ಎಂಗಿನ ಉಂಡು? ಗಡ್ಬಡ್ ಉಂಡು, lemon ice cream. Lemon. Lemon ice cream. ಅವರ್ಚೆ. ಗಡ್ಬಡ್ ಗಡ್ಬಡ್ ಎಡ್ಡೆ ಉಂಟು, ಮಲ್ಲ ಉದ್ದ ಉದ್ದ, ಅದು ಉದ್ದ ಗ್ಲಾಸ್ ಇಡ್ ಬರ್ಪುಂಡು. ಅವು ಇಂಜ ಕೆರ್ದುವಾಡು. ಗಡ್ಬಡ್ ಗಡ್ಬಡ್. ಗಡ್ಬಡ ಯಾರು ಕೆರ್ದುವಾಡು ಮಲ್ಲೆ. ಸ್ಟ್ರಾಬೆರಿ ಉಂಡು, ಚಕೋಬರ್ ಉಂಡು. ಎಂಚಿನ? ವೆನಿಲ್ಲಾ ಉಂಡು. ಕಪ್ಪು ಕೊರ್ಲೆ, ಕಪ್ಪು. ಕಪ್ಪು. ಕಪ್ಪು ಉಡು ಕಪ್ಪು. ಕಪ್ಪು ಎಲ್ಲಿಯ ಕಪ್ಪು ಇಜ್ಜಿ ನಮ್ಮ ಇಂಚನೆ ಮಲ್ಲ. ಅದೇ ಎಲ್ಲೇ ಕಪ್ಪು ಇತ್ತಿನ ಕೊರ್ಲೆ ಎಂಕೆ ಯಾವು. ಎಲ್ಲಿ ಕಪ್ಪು ಯಾವ? ಅಂದೆ ಎಲ್ಲೇ ಕಪ್ಪುದ ಕೊರ್ಲೆ, ಕಪ್ಪುದ ಐಸ್ ಕ್ರೀಮ್. ಅದು ಓ ವೆನಿಲ್ಲಾ ಬೋಡ, ಚಾಕ್ಲೇಟ್ ಬೋಡ. ಎಂಕ ಕಪ್ಪುದ ಐಸ್ ಕ್ರೀಮ್ ಬೋಡು. ಅದು ಕಪ್ಪುದ ಪಂಡ ಕಪ್ಪುಡತಿ ಕಪ್ಪುಡು ಬರ್ಪಿನ. ಅಂದೆ ಕಪ್ಪುದ ಐಸ್ ಕ್ರೀಮ್ ಬರ್ಪು. ಐಸ್ ಕ್ರೀಮ್ ಪೂರ ಬೊಲ್ದು ಬರ್ಪಿನ, ಬೊಲ್ದು ಕೆಂಪು ಕಪ್ಪು ಕಲರ್ದ ಐಸ್ ಕ್ರೀಮ್ ಬರ್ಪುಜಿ. ಇದ್ದಿ ನಾನು ಹೊರಲ್ಲೇ ತೊಂಬ ಇದ್ದೀರಿ ಅಪ್ಪಗ ಕಪ್ಪುದ ಐಸ್ ಕ್ರೀಮ್ ಕೊಡ್ತೀರಿ. ಇಜ್ಜಿ ಸರ್, ಕಪ್ಪುದ ಐಸ್ ಕ್ರೀಮ್ ಕಲ್ಲರ್ ಕಪ್ಪು ಉಪ್ಪುಜಿ, ಐತ ಕಂದು ಬಣ್ಣ ಉಪ್ಪುಂಡು. ಪೊರ್ಲೆ ಕಪ್ಪುದ ಉಪ್ಪುಜಿ ಈ ಜನ ಇಂಚಿನ ಗೊತ್ತಿಜ್ಜಿ ಈ ಜನ ಕಪ್ಪುದ ಐಸ್ ಕ್ರೀಮ್. ಅವು ಅವು ಕಪ್ಪು ಐಸ್ ಕ್ರೀಮ್ ಅನ್ಪಿನಿ, ಕಪ್ಪು ಐಸ್ ಕ್ರೀಮ್. ಕಪ್ಪ ಐಸ್ ಕ್ರೀಮ್. ಹಾ, ಕಲ್ಲರ್ ಅವು ಕಲ್ಲರ್ ಕಪ್ಪತ್ ಕಲ್ಲರ್ ಬೊಲ್ದುಂಡು ಐತ. ಅಂದೆ. ಹಾ. ಅವು ಕೊರ್ಲಿ ಅಣ್ಣ. ಮೇಡಮ್, ಹೌಸ್ ಐಸ್ ಕ್ರೀಮ್ ಎಂಚುಂಡು? ನೈಸ್, ಎಡ್ಡೆ ಉಂಡತಿ. ಒಂದು ಬಂಡ ಐತೆ ಇಂಚು ಒಂಚೂರು ನಮ್ಮ ಐತ ರೆಸಿಪಿ ಒಂಚೂರು ಚೇಂಜ್ ಮಲ್ದ. ಅಣ್ಣ. ಅಂದ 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 ಕುಳ್ಳು ಬರ್ಪುಂಡು ಬರ್ಪುಂಡು ಇರ್ನ ಕಪ್ಪ ಐಸ್ ಕ್ರೀಮ್. ಪಂಡದ ಪೊರ್ತೆ ನನ್ನ ಒಂಜಿ ಪಕ್ಕ ಬರಾಡು. ಬರ್ಪು ಬರ್ಪುಂಡು ಕಪ್ಪ ಐಸ್ ಕ್ರೀಮ್. ಸೇ. ಅಲ್ಲಿ table number 3, 98, 98 rupees bill ಕೊಡ್ತುಜಿ ಅಣ್ಣ, ಬಿಲ್ ಕೊಡ್ತುಜಿ. ಕೊಲ್ಲಿ ಕೊಲ್ಲಿ. ಹಾಂ, ಫಸ್ಟ್ ಟೈಮ್ ಆಹಾರ ಹೊಸದು ಕಸ್ಟಮರ್ ಅವು ಇಂಚಣ್ಣಮ್ಮ ತೊಂದರೆ ನನ್ನದಲ್ಲ ಬೋಡ. ಅಣ್ಣ ಇರ್ ಎಂಕಲ್ ಪಂತಿನ ಕಲ್ಲೆ. ಬರ್ಪುಂಡು, ಬರ್ಪುಂಡು. ಅಕ್ಕಲಿತ್ತ ನಿಂಗದ ಆವಡತ್ತೆ. Cup ice cream, cup ice cream ಬೊಕ್ಕ newly ice cream, sorry. Dil Khush. Dil Khush, Dil Khush. Dil Khush ಆತೆ. 5 minutes sir, 5 minutes, 5. ಐದು ನಿಮಿಷ ಇರ ಪೊನ್ನಡನೆ ಎಕಡೆ ತಿಂಜಿ ಉರ್ದೋರ್ನೆ ಉಳ್ಳಾರತ್ತ. ಅವು ಚೀಪೆ ಉಂಡ ಚೀಪೆ. What's cheap? ಚೀಪೆ. What's cheap? ಚೀಪೆ ಚೀಪೆ. Cheap means cheap. Cheap you mean? Cheap. You mean cheap or cheap? ಚೀಪೆ ನಾಕೇನೆ. What you doing here? ಚೀಪೆ ಹೇ Cheap means ನೋಡಿದು ನೋಡಿದು ಚೀಪೆ ಉಂಟಾ? Not right. We are eating, no? ಎಂಜಿನ ಈಟಿಂಗ್ ಈಟಿಂಗ್ ಅತ್ತು ಚಪ್ಪೆ ನಕ್ಕು ತೀನು. ಚೀಪೆ ಉಂಡೆ ಚೀಪೆ ಉಂಡೆ ಚೀಪೆ ಉಂಡೆ. ಆ ತಿನ್ ತಿಂದೆ ತಿನ್ನೋ ಈ ಮನ್ಪಾದ ಕುಲ್ಜ ಯಾನ್ ಮೊಲ್ಲೆ ನಕ್ಕಿನಿ ಮಕ್ಕ ಮೊಲ್ಲೊಂಜಿ ಐಸ್ ಕ್ರೀಮ್ ಅಪ್ಪ ಇಂಚ ತುಯರಜ್ಜ. ಏ ಬೊಣ್ಣು ಜಾಗ್ರತೆ ಬಂದು ಬಾತೆ ರಾವ ಎಂಗೆಲ್ಲ ಕಾಸು ಕೊಡ್ತೀವಿ ಬರ್ಪು ನಾಲ್ಟ ಬಂದೆ ಅಲ್ಲಿ ಅಲ್ಲಿ ನಿನ್ನ ಕುಟುಂಬದ ನಮ್ಮ ಐತಿದೆ ಅಲ್ಲಿ ಅದೇ ಆ ಪೊಣ್ಣು ಲೋಟ ಎಂತಿದೆ ಮಕ್ಕ ನಿಂಗೆ ರೆಡ್ಡಿ ಬರ್ಪು. ಅಲ್ಲೇ ಪಾಪ ಉಭ್ಯಾಸ ನಾನು ತಮ್ಮ ನಿಂಗುಲ್ಲ ತಮ್ಮ ತಿಂದೆ ಮಲ್ಲ ಕಣೇರ ಪೋಯಿಲೆ ತೈತೇನ ಸಾವು ಏತು ಪೊರ್ತಾನು ಮಾರ್ರೆ. ಚೀಪಣ್ಣ ಚೀಪಣ್ಣ ನೇ ಇಂಕೊಂಚ ಸಕ್ಕರೆ ಕಮ್ಮಿ ಅಯ್ಯೋ ಹೆಂಗೆ ಮರತೆ పోತೀನಿ ಮಾರ್ರೆ. ಶುಗರ್ ಲೆಸ್ ಐಸ್ ಕ್ರೀಮ್ ಕೊರ್ರೆ ಬಲ್ಲೆ, ಶುಗರ್ ಲೆಸ್ ಉಪ್ಪಾಡು ಅದೇ ಹೊರಬಲೆ. ಈ ರೊಂಜಿ ಖಾಲಿ ಲೋಟಿ ನೇತು ಕಡ್ಡಿ ಮಾಡುವ ಇಂಚಿನಿ ಆ ಪೊಣ್ಣನ ಐಸ್ ಕ್ರೀಮ್ ಇಂಚ ನಕ್ಕುದೀನಿ ಪೊಣ್ಣ ಬೆಚ್ಚಾಯಿನಿ ಐಸ್ ಕ್ರೀಮ್ ಬಿರಲ್ ಇಂಚ ನಕ್ಕುದು ಅದು ಅದೇ ಮಲ್ಲೊಂದು ಜ್ಯೂಸ್ నువ్వండి. ಬರ್ಪು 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 ಬರ್ಪು. ಇರಡೆ ನೀರು ಆ ಮಗೆಗೆ ಎಣ್ಣೆ ಮಾರ್ರೆ ನೀರು ಎಂಕ್ಲ ಗೋಲ್ಡ್ ಇಜ್ಜಂದಿರಕ್ಕ. ಅತ್ತ ಸುರು ಐಸ್ ಕ್ರೀಮ್ ಬರ್ಪಿನ ದುಂಬು ನೀರು ಬರ್ಪಣ ನಾವು ಒಂಜಿ ಸಿಸ್ಟಮ್ ಇರುಂಜಿ ಫಸ್ಟ್ ಪರ್ಲೆ. ಇರಿಂಚಿ ನಾನು first time ice cream parlour ಬರ್ಪಿನ. ಫಸ್ಟ್ ಫಸ್ಟ್ ಒಂದು ಬಣಚಿ ನೇರು ದುಂಪೋತನು ಅವೇ ಇರಗೆ ಒಂಚೂರು ಪೊಣ್ಣುಲೆನ ಮಾತ ಭಯಂಕರ ಅಂದುಂಡ ಅಂದತೆ. ಅತ್ತೆ ಪೊಣ್ಣುಲೆನ ಭಯಂಕರ ಪೊಣ್ಣುಲೆನ ಏತಲ ಮಾತಿರ್ಲ ಜನ. ಸಮಥಿಂಗ್. ಮೂಲ ಮಾತ ಈ ಪೊರ್ಬುನು ಕೆಂಪುನೇ ಇತ್ತು. Okay madam, how's ice cream? Cash ಇಟ್ಟು ಜನ ಇತ್ತು. ಈ ಕೊಂಚ ವೀಡಿಯೋ ಆಲ್ಬೋದು. Now what happened? ಅದೇ ಅಂಚತ್ತದೆ ಆ ಓಡೋಡು ಮೂಜಿ ಉಂಡೆ ಬರ್ತದ ಅದು ಇನ್ನು ಐಸ್ ಕ್ರೀಮ್ದ ಉಂಡೆ. Scoops. ಆ? Scoops. ನಿಂಡೆ ಅನ್ನು ಪಾತಿರ್ತಿಜ್ಜಿ ಏನು ಅಕಳ್ಳಕ್ಕೆ ಈ ಅಕಡೆ ಹೆಂಗೆ ಪೆದಂ ಪಾತಿರ್ಜನ ಕೊಟ್ರಾಚಿ ಪಾತಿರಂದು. ಅದೇ ರುಚಿ ಎಡ್ಡೆ ಉಣ್ಣತ ಐಸ್ ಕ್ರೀಮ್ ಎಡ್ಡೆ ಉಣ್ಣತ ಯಾನ್ ಪಂತ ಇಕ್ ಬನ್ನಿ ಅಂತ ನಕ್ಕು ತುಯ್ಯಿನ ಪೂರ ಎಡ್ಡೆ ಉಂಡು ಬಂಡ್ರೆ ಆಪುಜಿ. ಅವೇನೊಬ್ಬ ಬಿರಿಯಲ್ಲಿ ಉಪ್ಪು ಇತ್ತು, ನಾವು ಎಡ್ಡೆ ರುಚಿ ತಿಕ್ಕುಂಡು ದಾಲ್ಡ ಪಣ್ಣು ಪೆದಮ ಎಂಡ ಪಾತಿ ವಚ್ಚು ಪಣ್ಣು. ಮಲ್ಲ ಇಂಗ್ಲೀಷ್ ನಾಲು ನಾಲು ಇಂಗ್ಲೀಷ್ ಬುಡಾತಿ ಬೆಟ್ಟಿಗೆ ಮಲ್ಲ ಜನ ಅನ್ನತ್ತು. ಎಂಕ್ಲೆಲ್ಲ ಕಂತಿನಕ್ಲೆ ಬರ್ಪುಂಡು ಎಂಕ್ಲೆನ ಇಂಗ್ಲೀಷ್ ಪಾತೇರ್ನೆ ನಿಕ್ಲೆ ನಿಕ್ಲೆ ಇಂಗ್ಲೀಷ್ ಮರತು ಆತಿ. ಈ ಆಣಾಗ ಈತ ದಾಯ ಕೊಡ್ತೀನಿ ಅವು ಮುಗಿ. ಕುಲ್ಲೆ ಕುಲ್ಲೆ. ತಿರು ಮೈಕೈ ಬೇಡ ಬಲ್ಲಿ. ಜಸ್ಟ್ ಒಂದು 5 ನಿಮಿಷ ಸರ್, ಪ್ಲೀಸ್. ಎಂಚಿನ 5 ನಿಮಿಷ? ಕುಲ್ಲುದೆ 15 ನಿಮಿಷ ಅನ್ನು. ಮುರಾಣಿ ತಿಕ್ಕಿನ ಅವು ಕ್ಲಾಸ್ಮೇಟ್ ಬೇತೆ 25 ವರ್ಷ ನನ್ನ ಒಳ್ಳೆ ಪೆದ್ದಿಲ್ಲ. ಓ ಅದೇ ಓಲು ಆಮೇಲೆ ಗಂಡನೇ ಊರುಡು ಪುಣಿ. ಅದೇ ಇತ್ತು ಪತ್ತಿ ಪೇಟಿಗೆ ಈರ್ಕೊಂಡು ಪುಣಿ. ನಿಖಲ್ ಇಂಚನೆ ಮಲ್ಪೊಚ್ಚಿದೆ ಅವ ನಿಕ ಗಲ್ಪು ಬೋಲೆ ಓಡೆಲಾ ಬೋಲೆ ಆಂಡ ಇಂಚ ಪೋಚಿ ಅವ ಹ್ಞೂ ಪೂರ ತರೆ ಆಡವ್ ನತ್ತು. ನೆಕ್ ಇಂಗ್ಲೀಷ್ ಇಂದದೆ ಯಾ ಪನ್ನೆ ನಲೆ ಪನ್ ಅಲ್ಲಿಗೆ ಅರ್ಥ ಆಪುಜಿ ಗೆಬ್ಬುಗು. ಹಾಂ ಅಯ್ಯ ಹಾಂ ಆಂಡಿದೆ ನನ್ನ ಒಡೆ ಇನ್ನು ಕೋಪು ನಕ್ಕೋಣ ಮುಗೀತೀನಿ ಬಿರೆ ಇನ್ನು ಚಮಚ ಮಾಡುವ ಗೊತ್ತುಂಟು ಗೊತ್ತುಂಟು ನಿಕ್ಲೆ. ಓ ಎಂಜಿನ ಆಟೋಗ ಐಸ್ ಕ್ರೀಮ್ ಬೇತ ಅಲ್ಪ ಪೋತೆ ಇನ್ನು ಇಡೇ ಪತ್ತಿನ ಫಸ್ಟ್. ಹಾಂ ಓ ಒಂದು ಐಸ್ ಕ್ರೀಮ್ ಮುಂದೆ ಓ ಉಂತೊಂಡ್ರೆ ಪುರ್ಸೋ ತುಪ್ಪ ಅಂದು ದಡ್ಬಡ್ ದಡ್ಬಡ್ ದಡ್ಬಟ್ಟು ದಡ್ಬಡ್ ಉಲ್ಟ ಕಣ್ಬಡ ಎಡ್ಡೆ ಅಪ್ಪ ಬೇತಾಳ್ತ ಎಡ್ಡೆ ಚಿನ್ನ ಮಂಡ್ಯ ಸಮಾಜ ಮಾತೇನು ಅಂದಿ ಹೆಂಗಟ ಜಾಜನ. ಒಂಜಿ ಗಡ್ಬಡ ರಡ್ಡ್ ವನಿಲಾ ಸ್ಕೋಪ್ ಸರ್. ಇತ್ತು ಕೊಡ್ತಾನ ಬತ್ತನತ್ತೆ ಬಚ್ಚ ನೀ. ಎಡ್ಡೆ ಉಂಟು ತೊಲೆ. ನಿತ್ತ ಮಿತ್ತು ಗೋಲ್ ಕೆಂಪುದ ಗೋಲಿ ದೀಪ ಇರುತ್ತೆ ಅವು ಇಜ್ಜೆ. ಕೆಂಪುದ ಗೋಲಿ? ಕೆಂಪುದ ಅವು ಗೋಲಿ. ನೆತ್ತ ಮಿತ್ತ ಅವು ಗಡ್ಬಡದ ಮಿತ್ತ ದೀಪಿ. ಮಗ ಯಾಕಡೆ ಬಣ್ಣ ಎಂಚಿನ? ಅದು ಒಂದು ಇರು ಇಂಜಿನ ಕಪ್ ಐಸ್ ಕ್ರೀಮ್ ಬಂಡಾರ. ಒಂದು ಅವು ಅವು ಬಾರ್ರೆ ನಾನು ಒಂದು ತಿಂಗಳು ಬೋಡ. ಇಜ್ಜಿ ಅವು ಪಂಡ ಕಪ್ ಇಜ್ಜಿ ಒಂದೆಟ್ಟು ಪಡ್ದು ಕೊಡ್ರಿ ವೆನಿಲಾ ಐಸ್ ಕ್ರೀಮ್. ಹಾಂ ವೆನಿಲಾ ಐಸ್ ಕ್ರೀಮ್. ಎಂಚಿನಿ? ತುಲಿ ಟೇಸ್ಟ್ ಮಾಡ್ತು ತುಲಿ. ಒಂದು ನಿಮಿಷ ಅಂಚೆ ತುಲಿ. నువ్వు ఉప్పు ఉండి ಉಪ್ಪು. ಉಪ್ಪು ಐಸ್ ಕ್ರೀಮ್ ಉಪ್ಪು ವಾಡುಜೇರಿ ಎಂಚಿನಿ? కొంచెం ಖಾರ ಖಾರ ತಲೆಕೊಂಡು ಈ ಜನ ಬೇಲೇರು ದೆಪ್ಪಲೆ ಅವೆ. ಈ ಜನ ಕೋಪು ಕೈಪಾಡು ನಕ್ಕು ತೂಪುಡು ಸುರುಟು. ಈ ಜನ ಬೇಲೇರು ದೆಪ್ಪಲೆ ಓಲಾಂಡ ಇಂಚಿನ ಒಂಜಿ ಸಪ್ಲೈ ದಾಕಲು ಉಲ್ಲೇರಿ. ಇಜ್ಜಿಯ ಉಪ್ಪು ಯಾರ correct. ಪಂಡೆ ಉಪ್ಪುಂಡು ಅಲ್ಲೇ ನಕ್ಕೆಲೆ ಇರನ್ ಬೇಲೇರ್ದು 23 ವರ್ಷ ನಕ್ಕೆರ್ನೆ ದೀತಿನ ಅಂದತೆ. ಎಡ್ಡೆ ಉಂಟು ಎಡ್ಡೆ ಉಂಟು ಅತ್ತು ಈರು ಪಂಡರ ತಾವು ಖಾರ ಉಂಡು ಮೇಡಮ್ ನೆಕ್ ಉಪ್ಪು ಮಾಡುಜೇರು. ಹೋಯ್ತು. ನೆಕ್ ಉಪ್ಪು ಮಾಡುಜೇರು. ಅಂದ್ ಮುಂಚಿತ ಬಡಿ ಏರು ದಯ ಬಾರ್ದಿನಿ. ಇಜ್ಜಿ ಅವು ಖಾರ ಬಣ್ಣ. ಮಗ ಈ ಜನ ಮುಕ್ಕಾಲು ಸೀಸನ್ ಅಂತ ತಿಂತಾನೆ ಕಾ ಸೀಸನ್. ಇಂಜಿನ ಲೈಮ್ ಸೋಡಾ ಲೈಮ್ ಸೋಡಾ ಏತ್ ಒಂಜಾ? Oh yeah, one. ಇರೇ ಇರೇ. One is enough. Lime ಸೋಡಿ. Yeah. ಒಂಜಿ ಆ ಜೋಕುಲು ಒಂಜಿ ನಾಲ್ ಜನ ಪಟ್ವಾರ. ಇಂಗ್ಲೀಷ್ ಡೆ ಬಿದಾಯ ಬೈದಿ ನಾನು. ಒಂಜಿ ನಾಲ್ ಜನ ಪಟ್ವಾರ ಅನುಕೂಲ. Yeah, one is okay red lime soda. ಯಾನ್ ಪನ್ಲೆ ಜ್ಯೂಸ್ ಪನ್ಲೆ ಗೋಂಕು ಜೂ ಗೋಂಕು ಜ್ಯೂಸ್ ಇಂಜಿನ ಬಣ್ಣಿದೆ ಎನ್ನದೆ ಓ ಹಾಂ ಆತ ತಾಲ್ವನ್ನಿ ಲೈಮ್ ಸೋಡಾ ಲೈಮ್ ಸೋಡಾ ಅದೇ ಅದನ್ನ ಆ ಪೊಣ್ಣು ಕುದ್ಯದ ಪೊಣ್ಣು ಉನ್ನತೆ ಅಲ್ಲಿ ಊರ್ದಿವಿ ಆಯಿಲ್ ಅಲ್ಲೇನು ತೂಣಾನೆ ಅಂದಾಜಾತನು ಇದು ಬೋಡ ಒಂಚೂರು ಅತ್ತೆ ಅರ್ಧ ಕಾಸು ಕೊರ್ಲಿ 10 ರೂಪಾಯಿ ಕೊರ್ಲಿ. ಓ. ಜಾಸ್ತಿ ಆವಡಿ. ಏವು ಜಾಸ್ತಿ ಉಂದು. ಒಂತೆ ಮಾಡಲಿ. ಬೊಕ ಉಂದು ಎಕಡ್ದ ಆ ನಟ್ಟು ನಾಡ್ದು ಈ ನಟ್ಟು ನಾಯಕ. ಯಾವ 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 ಯಾವ. ಸಮಾನ್ ಅವೇ. ಯಾವ ಯಾವ ಯಾವ. ಅಂಚತೆ ಯಾನ್ ದಾಯ ಪಾಡ್ನಿ ಗೊತ್ತುಂಡೆ, ಯಾನ್ ಒರಿಯೆ ತಿನ್ಪೆ, ಇರು ಬಾಯಿಡ್ ಉದಲ್ ಅರಿಪೋರು, ಎಂಕ ಬಂಜಿ ಮನೆ ಆಪುಂಡು. ಐದು ಇದೇ ಕೊಂಚೂರು ಪಾಡ್ನ ರಗಲೆ ಇಜ್ಜತೆ, ಐಕ್ ಪಾಡ್ನಿ ತಿನ್ಲಿ ನದೆ. ನಿಕಲ್ನ ಆತನತ್ತ ಬೊಕದಾನೆ ಕುಲ್ಲೊಂದಿನಿ ಪೇತ ಜನ ಬರ್ರೊಂಡ ಅವೇ ಜೋಡಿ ಬೈ ಜೈಕ್ ಕಾಪುನು. ಇತ್ತದ ಪೊಣ್ಣುಲುನ್ನತಿ ಅವು ಒಂದೊಂದು ಬಂದು ಒಟ್ರಾಸಿ ಮಾತ ಮಾತ ಐಸ್ ಕ್ರೀಮ್ ಪಾರ್ಲರ್ ಡೇ ಉಣ್ಣು. ನಾನು ಪೋತು ಪೋತು ಇರಡ ಬಂಡತ ఉన్నది. What is this? This is ice cream. ಅಕಲು ಪಾತಿರ್ಜು ಐಕ್ ಇಮೇಕ್ ಬತ್ತೀನಿ, ಇಮೇಕ್ ಬತ್ತ ನಿಕಲ ಬಾತೇರು. ಹಾಂ, ಅಂಚತ್ತದೆ ನಿಕಲು ಈತ ಐಟಮ್ ಕಾಸು ಏತಾವು? 250. ಹಾಂ. 250. ಆತಿ ಏರ್ ಬನ್ನಿ. ಒಂಜಿ ಐಸ್ ಕ್ರೀಮಿಗೂ 125ಗೆ ನಾಳೆ ಕಪ ಏತಾಂಡು, ನಾಳೆಗೆ ಏತಾಂಡಿ? 150 ಮೀನ್ಸ್, 150 ಮೀನ್ಸ್. ಓ ದೇವಾ, ಮೋಲೊಂಜಿ ಇಂಗ್ಲೀಷ್ ತಾಯಾಗ ಪುಟ್ಟುದು ಬಾರಿ ಬಂಗಾನ್. ನಿನ್ನ ಅಮ್ಮೆ ಅಮೇರಿಕದ ಏನ ಮಕ ಇಸ್ಕಿ. ಇಜ್ಜಿ. ಇಜ್ಜಿ ಇಜ್ಜಿ ಇಜ್ಜಿ. ಇಜ್ಜಿ. ಬೊಕ್ಕ ನಿನ್ನ ಅಮ್ಮೆ ಏ? ಎನ್ನ ಅಮ್ಮೆ, I don't know, I don't know my ಅಮ್ಮೆ. ಓ, ನಿಕ್ಕ ಅಮ್ಮೆ ಏರಿಂದೆ ಗೊತ್ತುಜಾ? ಮ್ಯಾಂಗ್ಳೂರ್. ಅಮ್ಮೆ ಅಮ್ಮೆ ಮಂಗಳೂರು ಉಲ್ಲೇಗೆ, ಏರಿಂದು ಗೊತ್ತುಜಿಗೆ. ಅಮ್ಮೆ. ಅನಾಥ ಶಿಶು ಮಾತ್ರ. ಅಮ್ಮೆ ಮೀನ್ಸ್ ಫಾದರ್. ಹಾಂ. ಅಮ್ಮೆ ಮೀನ್ಸ್ ಫಾದರ್. ಆಧಾರ್ ಚರ್ಚ್ ಉಲ್ಲೇರು ಅರ್ನ ವಿಷಯ ನಿಕ್ಕು ಬರ್ಚಿ. ಅರ್ನ ವಿಷಯ ಹತ್ತು ಬನ್ನಿ. ನಾನು ಯಾನ್ ನಿನ್ನ ಅಮ್ಮೇರ್ನ ವಿಷಯ ಬರ್ತೇನೆ. ಹಾಂ, what? Nothing. ಅಲ್ಲ, ನಥಿಂಗ್ ಬನ್ನಿ. ನಿಕ್ಲ ಆಯ್ತಾ? ಅಕಲ್ಲ ಆತು ಕುಲೋಂದೇರು ಅಂದ ಅವು ಪರ್ದೆ ಕಾದು ವೇಸ್ಟ್ ಮನ್ಪೊಚ್ಚಿ ಒಂದು ನಕ್ಕದ ತುಲ ಎಡ್ಡೆ ಸರ್. ಕಾಳಜಿ ತೂಯರಜ್ಜ ಅಪಗ ತೂಯಿ ಬೆಟ್ಟಿಗೆ ದಾದ ಯಾಣದಾನ ತೂವೋಡಿ ಬೇಕು. ಸೋಡಾ ಶರ್ಬತ್. ಅತ್ತೆ. Yes, you ordered one. Yeah, ma'am. Yeah, you can keep it here. We'll take care. ಒಳ್ಳೆ. Keep it here, okay? It's, yeah. Thank you. Thank you very much. ಯಾನ್ ಪಂಡದೆ ಬೈಜಿ, ಅಂಚಿ ಪಂಡದಿನ ರಪ್ಪ ಬೈದಿನ. What happen? That only to him. What is this? ಎಂಚಿನ ಎಂಚಿನ ಅಲ್ಪೋರಿ ಇದು? ಓಯ್, ಅವ ಅಕುಲು ಅಕುಲು ಆರ್ಡರ್ ಮಲ್ದಿನಿ ಅವು. ಏರ್ ವಾರ್ಡ್ ಮಲ್ತನಲ್ಲ, ಏರ್ ಪರ್ನಲ್ಲ, ಬಂಜಿಗೆ ಪೋಪುನಿ. ಅಕ್ಕ ಗ್ಲಾಸ್ ಜನ ಕೊರ್ಲಿ, ಅಲೆ ಕೊರ್ಲಿ. ಮಲ್ಲ ವಿಷಯ ಎಂಚಿನಿ ಯಾನ್ ಪಂತತ್ತ ನಡೆ ಕೊರ್ಲಿ ಆಡತ್ತ. ಅಂದೆ. ಫಿನಿಶ್. ಒಂದು ಐಸ್ ಕ್ರೀಮ್ ಪಾರ್ಲರ್ ಪೂರ ಇರೇಕ್ ಮಾಡ್ತೀನಿ ಅತ್ತವು. ಇರ ಕಾಸೆ ತಗೊಳ್ಳಿ. ಕಾಸದ ವಿಷಯ ಅತ್ತಿ. ಬೊಕ? ಮುಲ್ಪೊಂದು ಶಿಸ್ತು ಇಜ್ಜ. ಅಕುಲು ವಾರೋಗ್ ನಾಲ್ ಸರ್ತಿ ಬರ್ಪಿನ ಕಸ್ಟಮರ್ ಎಂಗಲ್ನ. ಹಾ, ಎಂಕಲ್ ಇತ್ತ ಬೈದಾತೆ. ಇರ ಅಂಚೆ ಅಂಚೆನ ಪೂರ ಮಿಸ್ ಬಿಹೇವ್ ಮಲ್ಪುನು. ಕಂಪ್ಲೇಂಟ್ ಕೊರಿಯರ್ ಡಗಲ್ನ. ನಾಲ್ಕು ದಿನ ಯಾನ್ ಕಂಟಿನ್ಯೂ ಬತ್ತರ ಮುಗಿನತ್ತ. ನಾನು 5 ದಿನ ಬರ್ಪೆ, ಅಗ್ಲೇ ಒಂಜಿ ದಿನ ಜಾಸ್ತಿ ಆಪು ಅತೇತ. ಮಲ್ಲ ವಿಷಯ ಎಂಜಿನ? Sorry madam, sorry. I will I will bring I will bring. ಪೊಣ್ಣುಲಿಡ ಸಾರಿಗೆ ಮಾರೆ. You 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 shut. ಹಾ, ಎಂಕಲ್ main gate. You drank a lime soda and you asking me to shut. ಏ. Nothing. ಅಲ್ಲ, ಕರ್ತಿಂಗೆ ನತ್ತಿಂಗ್ ಏರ ಅಲ್ಲ. ಅಮ್ಮ ಬಂಡು ನತ್ತಿಂಗೆ ಬಂಡ ಎಂಚಿನ ಗೊತ್ತುಂಡೆ? ಆ ರಾತ್ರಿ ಗುಯ್ ಅಂದ್ ಬರ್ಪು ಅವು ನತ್ತಿಂಗೆ. ಐನ ಮೋಲ್ ಎಂಕ್ ಬಂಡ್ಪು ನತ್ತಿಂಗೆ ನತ್ತಿಂಗೆ. ನೀನು ಪಾತೆರ್ಲಕ್ಕ ಪಾತೆರ್ ಕುಪ್ಪಿದ್ ದೆತ್ತ ಚಕ್ಕೆ ನಿನ್ನ ಎಂಡ ಪಾತೇಚಿ ಅವು ಬನ್ಯಾನ್ ಗೊತ್ತನ್ನತ್ತ ಅಲ್ಲ ಬಂದಿದೆ. ಮೂಜಿ ಮೂಜಿ ಗಂಟೆ ಕುಲ್ವೇರ್ ರಡ್ ರಡ್ ಸಾವಿರ ರೂಪಾಯಿ ಬಿಲ್ ಆಪುಂಡು. ಅವಳು ತುಲಿ ರಡ್ಡೇ ಜನ ಬತ್ತದ ಒಂಜಿ 1.5 ಸಾವಿರ ಬಿಲ್ ಆಪುಂಡು. ನೀರು ಒಂಜಿ 200 ರೂಪಾಯಿ ಪತ್ತೊಂದು ಎಕಡೆ ದಿಂಚಿ ನಾಟಕ ಮಲ್ತೊಂದುಲ್ಲ. ಅಂಚತ್ತನ್ನ ಇಟ್ಟು ವಿಷಯ ಉಂಡು. ಎಂಕಿನಂದకేಂಡ ಅಕ್ಕಲ್ಲ ಮುಲ್ಪ ಕುಲ್ಲ ಒಂದು ಟೈಮ್ ಪಾಸ್ ಮಾಡ್ಬೋದು. ಎಂಕಲ್ ಟೈಮ್ ಪಾಸ್ ಗತ್ತು ಬೈದಿನಿ. ಎಂಕಲ್ ಎಂಕಿನಂದకేಂಡ ಬಂಜಿ ಒಂದು ಅಲ ತಿನ್ನು ತೂಕ ಈ ಟೇಸ್ಟ್ ಎಲ್ಲ ತಿನ್ಕ ಅಂದ ಆತಿ. ಎಂಕ್ಲೆಗ್ ಆತ ದುಡ್ಡು ಖರ್ಚು ಮಾಡ್ಪುನತ ಎಂಕಲ್ನ ತಾಕತ್ತಿಜ್ಜಿ. ಎಂಕಲ್ ಆತ ಮಲ್ಲ ದುಡ್ಡು ದಕ್ಕಲ ಆತ. ಎಂಕಲ್ ಪಾಪದಾಗ ಒಂಜಿ ಮಲ್ಲಕ್ಲೆಲ್ಲ ಪಾಪದಕ್ಲೆ ಒಂಜೇ ಲೆಕ್ಕ ಪಾಡೊಚ್ಚಿ ಯಾಪಳ ಅವು ಒಂಜಿ ಪನ್ಪಾಯನ್. ಈರು ಪಂಡಿ ಲೆಕ್ಕೋಡು ಅಕ್ಕಲು ಬೇರೆ ಮಲ್ಪೇರು. ಬೇರೆ ಮಲ್ತದ ಅಕ್ಲು ಆತೆ ಪಡ್ತು ಕುಳ್ಳುವೇರು. ಅವೇ ಸೀಟು ಬೇತಕ್ಲು ಬತ್ತು ಕುಳ್ಳಿಯರು. ನನ್ನಿಕ್ಲೆಗ್ ಆತೆ ಬೇರಾಮು ಮುಕುಲು ಕುಳ್ಳುದಲ್ಲ ಆತೆ ಬೇರಾಮು. ಎಂಕ್ಲೆ ಲೆಕ್ಕ ಅಂದ್ರೆ ಪ್ರಾಪರ್ ಅಪ್ಪ ತಿನ್ಪ ಸೀದಾ ಪೋಪ ಅಂದಡೆ. ಓಕೆ ಓಕೆ, ಇತ್ತೆ ಇಂಚಿನ. ಅಂಚದ ಅಂಚದ ಈರು ಬೆಚ್ಚ ತಕ್ಕಲೆಗ್ ಪಾತೆರ್ಚು. ಸಾರಿ ಅಣ್ಣ, ಯಾನ್ ಈತ್ ರೇಟ್ ಪಾತೆರಿಂದ ಈರು ಬೇಜಾರು ಉಂಟು. ಬಿಲ್ ಏತಾನು? ಇಲ್ಲ. 220, 220. ಅವು ಇತ್ತ ಸೋಡ ಸರ್ಬತ್ತ ಕಾಸು ಮಾಡಿ ಇರತ್ತೆ. ಮಲ್ಲೇಜ್ ಬಿಡ್ಲಿ ಬಿಡ್ಲಿ. ಬಿಡ್ತಣ್ಣ, ಯಾನ್ ಅಂಚ ತಿಕ್ಕಿನಕಲ್ನ ಸೋಡ ಸರ್ಬತ್ ಬಾರದು ಬಂಜಿಂಜ ಅವನ ಎತ್ತು ನಾನು ಭಂಗ ಬರ್ತದೆ ಎಂಚಿನ ಅಲ್ಲ. ಬೇಕಾದ್ರೆ ತಿಂಡದ ಕಾಸು ಉಂಡು, ಆಯ್ತಾ? ಕಾಸು ಕೊಡ್ಬೇಕು. ಆ ಜೋಕುಲು ಅಕ್ಕಲ ಕಾಸು ತಿತ್ತೊಂಡು ಏತಲ ಆಡು ದೆಪ್ಲಿ ಅವೇ ನೇ ಅಟ್ ಒರಿ ದಿನ ಟ್ರಿಪ್ ಸೀರೆ ಅಣ್ಣ. ಒಂಜಿ ಒಂದು ಐಸ್ ಕ್ರೀಮ್ ಭಾರಿ ಟೇಸ್ಟ್ ಇತ್ತು. ನನ್ನ ಯಾನ್ ಪಕ್ಕಡ ತಮಾಷೆ ಪಕ್ಕಡ ಟೈಮ್ ಪಾಸ್ ಬಾತೀರಿ ಕೊಡ್ಬ್ಲೆ. ನಾನು ನಿಜವಾದ ಎಡ್ಡೆ ನೆಟ್ಟತ್ತು ಬಾತಿರ್ತೀನಿ, ಸ್ಟ್ರೈಟ್ ಬಾತಿರ್ತೀನಿ ನಾನು. ಅಣ್ಣ, ವಿಷಯ ಹಿಂಗೆ ಉಂಡ, ಈ ಐಸ್ ಕ್ರೀಮ್ the ಪಾರ್ಲರ್ದ ಪುದರ್ ಹಿಂಗಿನ? ಗ್ರೇಸ್ ಐಸ್ ಕ್ರೀಮ್. ಹಿಂಗಿನ? Grace, grace. Grace ice cream. ಎಲ್ಲ ಜಾನು ಎಂಕ್ಲ ನೇಬರ್ನ ಲೆತ್ತೊಂಬರ್ಪೆ ಬಂಡೈತಿ. ಅವು ಎಣ್ಣದಲ್ಲ ಸಟ್ಟಿಂಗ್ದ ಗಿಟ್ಟಿಂಗ್ದ ಹತ್ತು ನಮ್ಮ ನೆರೆಕರೆ ತಕಲಿ ಅಕಲ್ ನಮ್ಮ ಫ್ಯಾಮಿಲಿನೇ ನೀಟಲ್ಲಿ ತಾಳ್ಪೆ ಒರಿಯ ಬೈದಿನ ಅಲ್ಲ. ನಾನು ತಿಳಿಪುಣಿಯ ನುವೆ ಕಾಸಿಜ್ಜಾ ಐಸ್ ಕ್ರೀಮ್ದ ಕಾಸು ಕೊರೋಡಾ ಕೊರೋಡಾ ಬಕ್ಕ. ನಿನ್ನ ಅಮ್ಮಡ ದೇತನು ಪಾಪ ಒಪ್ಪಾಡು ಜೋಕುಲು ಪತ್ತು ಪತ್ತೊರ್ಮೆ ಅವ ಕಾಸಿಜ್ಜಿ ನೈನ್ ಕೊರ್ದು ತಿನ್ನು ಅವ ಬೇ ಆನನ್ ಬಿಲ್ಲು ಕೊರ್ಲೆ ಪಾಪ. ಆನ್ ಬಜ್ಜಿ ಪಾಪ ದಾನ್ ತೂಜು ಎಟ ಪೊರ್ಲ ಅಂಟುಲ್ಲೆಯ. ಬೇತೆ? ಅಲ್ಲಿ ಆಜಾನ ಪೊರ್ಪು ನಿಂಗುಂಡತ ಅಂಚಿನ ಕೊರ್ಲಿ. ಬಣಲೆ ಐಸ್ ಕ್ರೀಮ್ ಉಂಟು. ಬಣಲೆ? ಬಣಲೆ, ತಪಲೆ. ಆ ಪಳೆ ನಿಕ್ಲೆ ಇಲ್ಲಡೆ ನೋಡಿ. ಮುಂಜೆ ಚಾ ಬರ್ರೆ ಕೊಡೋದಿದ್ದೆ ಬೈದಿದೆ. ಒಂಜಿ ಅಸಲಾವ ಇಲ್ಲ, ಒಂಜಿ ಒಂಜಿ ಲೋಟೆ ನೀರು ದೀದು ನಾನು ಚಾ ತೋಡಿ ಬಾರ್ದು ಮನ್ಪೆರ ತನ್ಯ ಮತ್ತೆ ತನ್ಯ ಮುಗಲೆ ಇಲ್ಲ. ಅಲ್ಲಿ ಚಾ ಇಲ್ಲ, ಅಲ್ಲಿ ಚಾ ಪ್ರಿಯ ಚಾ ಬರೆಯಲ್ಲ. ಅದೇ ಅವು ಪರ್ದೆ ಕಾದು ವೇಸ್ಟ್ ಮಾಡ್ಪೊಚ್ಚಿ ಒಂದು ನಕ್ಕದ ತುಲ ಎಡ್ಡೆ ಅವ ಒಂದು ಬನ್ನೇಟ ಕಾಪೋಲೆ ನಂಗೆ ಅವು ತುರು ಪನ್ಪೊಚ್ಚ ಪಕ್ಕ ಮೂರು ಸಾಯ್ಪುಂಡ ನಮ್ಮ ನಮ್ಮ ಇಂಚು ಸಾವು ಬತ್ತೇನು ಮೂರು. ಈರ್ನಂಚಿನಕುಲು ಬರೋಡು ಬಣದಿಜ್ಜಿ ಎಂಗ್ಲಿಕ್ ಎಂಗ್ಲೆ ಬ್ಯಾರ ಬ್ಯಾರ ತೂಲೆ ಜನ ಇಜ್ಜರ. ಜನ ಉಂಡಣ್ಣ ತೆಂಗಲ್ ಪೋಯ್ ಪಕ್ಕ ಗೊತ್ತಾವ್ ಅವು ಮತ್ತೆ. Be like Bola.